ಆಸ್ಪತ್ರೆ ಎದುರತೆ. ಫಾದರ್ ಮುಲ್ಲರ್ ಆಸ್ಪತ್ರೆದ ಆಪೋಸಿಟ್ ರೋಡ್ಗೆ ಪೋಯರೆ ಎಂಕ್ಲೆಗಿತ್ತ ರೆಸಾರ್ಟ್ ಐತೆ. ಫಾದರ್ ಮುಲ್ಲರ್ ಹಾಸ್ಪಿಟಲ್ ಅತೆ. ಮುಲ್ ಮೀನ್ದ ತೋಳಿ ದೋಯಿ. ಪರಂಗಿಪೇಟೆನಾ? ಪರಂಗಿಪೇಟೆ, ಪರಂಗಿಪೇಟೆ. ಎಂಕ್ ದುಂಬು ಕರೆಕ್ಟ್ ಗೊತ್ತಿತ್ತು ಈ ಸೈಡ್ ರೋಡ್. ಅಜ್ಜಿಲ್ಲಗ್ ಪೋಪುನ ರೋಡ್ದು, ಉಪ್ಪಿನಂಗಡಿಗೆ. ಅಪ್ಪಗೆ ಏನು ಗಡಿ ಗಡಿ ಪೋಂತೆ. ಇತ್ತೆ ಕಮ್ಮಿ ಆಗ್ತದೆ ಪೋಪುನ. ಅಂಚೆ ಎಂಕಿತ್ತೆ ಕರೆಕ್ಟ್ ಗೊತ್ತಾವೊಂದಿಜ್ಜಿ ಊರು, ಪ್ಲೇಸ್. ಪೊಯ್ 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 ಪೊಯ್. ಎತ್ತಿಯ ತೋಳಿ ಅಲ್ಪ ಗೇಮ್ಸ್ ಆವೊಂದುಂಡು ಎಂಕಲ. ಸ್ವಿಮ್ಮಿಂಗ್ ಪೂಲ್ ದಲ್ಲಿ ಜೋಕುಲು ಗೊಬ್ಬೊಂದುಲ್ಲ ಎಂಕಲ್. ಇತ್ತೆ ವನಸ್ ಉನ್ಪುಂಡು. ಗಂಟೆ ತಂಡಿ 4:30 ಗಂಟೆಗೆ ವನಸ್ ಎಂಕಲ್ನ. ಪನ್ನ ಇಡೆ ಎತ್ತನಾಗ ಲೇಟ್ ಅಂತೇಳಿ ಮಾತ್ರ ವನಸ್ ಲೇಟ್ ಆಂಡಲ ಮೂರು ವೆರೈಟಿ ವೆರೈಟಿ ಉಂಡು. ಕೋರಿ ಸುಕ್ಕ, ಈ ಕೋರಿ ಸುಕ್ಕ ಕಾಂಪಿಟೇಷನ್. ಎಂಕ್ಲೆ ಕಾಂಪಿಟೇಷನ್ ಇತ್ತುಂಡು ಮುಲ್ಪ. ಉಂದು ಮುಲ್ಪ ಉಂದು ಕ್ಯಾಟ್ರಿಂಗ್ ದ ಅರೆಪು, ಪತ್ತಂದುಪ್ಪು ಕರಿ, ಸಾರು, ಗೋಬಿ. ಜೋರು ಬ್ಯಾಟಿಂಗ್ ಎಂಚಾತನ? ಉಂದು. ಕೋರಿ ಉಂಡಿ, ಕೋರಿ ಉಂಡಿ ಎಡ್ಡೆ ಆತನಿಗೆ. ಘಾಟ್ ಕಾಣಿಸೋದಿಲ್ಲ ಅಲ್ಲಿ. ಎಣ್ಣ ಬಟ್ಟಲ್ ದೀತೇಪು, ಅನ್ನ ಬಟ್ಟಲ್ ನಿಲ್ಕೆ. ಒಂದೊಂದು ಮಕ್ಕಳು ಕ್ರಿಕೆಟ್ ಬಂದಿಲ್ಲ. ಎನ್ನ ಎನ್ನ ಡ್ರೆಸ್ ಚೇಂಜ್ ಅಂದೆ. ಬುಕ್ ಒಂದು ಸೈನ್ ಪಾಡೋಟಿಗೆ ಎಂಕಲ್. ಹಾ, ಸೈನ್ ಪಾಡ್ರಂಡೆ. ವ್ಲಾಗ? ಹಾ. ಹಾ, ಸೈನ್ ಬರ್ಲಿ ಬತ್ತಿನ ಗೊತ್ತಾಜ ಹೆಂಗೆ. ಶ್ವೇತಕ್ಕನ ಬಗ್ಗೆ. ಹಾಯ್ ಹಾಯ್ ಬಲ್ಲೆ, ಹಾಯ್ ಬಲ್ಲೆ, ಹಾಯ್. ಬೂರ್ಯರಾ? ಹಾಯ್ ಬೂರ್ಲಿ, ಹಾಯ್ ಬೂರ್ಲಿಕ್ಕೆ. ಹಾಂ, ಅಂದೆ ಬೇರೆ ಶ್ವೇತಕ್ಕ ಬೇರೆ. ಹೌದಾನೆ ಬಂಜ್ ಎದುರು ಬೈದಿನಿ. ಗಮ್ಮತ್ತುಂಡಾ? ಏತ್ ತಿಂಗಳು ಐನಾ? ಹಾಂ, ಕಂಗ್ರೆಸ್ ಕಂಗ್ರೆಸ್. ನನ್ನೊಂಜಾರಲ್ಲೇರು ಎಂಕಲ ಗಮ್ಮತ್ತಿದಾರೆ. ಬೊಂಬೈದಾರಲ್ಲೇರು. ಮುಕ್ಕಳಿಗೆ ಖುಷಿ ಆಗ್ತದೆ. ಮೂಲ್ ರೂಮ್ ಅಂತದೆ, ಮೂಲ್ ರೂಮ್ ಅಂತದೆ. ಜೈದಿನ್ ತುಲೆಗೆ ರಡ್ಡುಲ. ಅಲ್ಪ ಗೊಬ್ಬರ ಬರ್ತದೆ ಬರ್ತದೆ. ಮೂಲು ಬೇಕು ಅಂದಿಲ್ಲ. ತೂಲೆಗೆ ನೆರ್ಪುಡಿಂಕ್ ಬೇರೆ ರಕ್ಷಿತ್ ಇಲ್ಲ ಅಲ್ಲಿ ಬಂದು. ಬೇರೆ ಮದಿಮಾಯರ್, ನೆಕ್ಸ್ಟ್ ಇದೆ ಮದಿಮಾಯರ್, ನೆಕ್ಸ್ಟ್ ಇದೆ ಮದಿಮಾಯರ್. ನಾಡೊಂದಿಲ್ಲೇರು ಪೊಣ್ಣು ತಿಕ್ಕದಿಜ್ಜಿ ನಲ್ಲ ಶೋಕುಲೇರ್ತಿಲೆ. ಇದು ಸಂದೀಪ್ ಅಣ್ಣನ ಬಡಿದ್ದೆ, ನನ್ನ ವೈಫು ಅತ್ತಿಗೆ. ಹಾಯ್ ದೂರ ಕಣ್ಣಲ್ಲ ಪ್ರಪ್ನೆ ಕಣ್ಣನಿಗೆ ಒಪ್ಪೊಂದಿಲ್ಲ ರೀ. ಹಾಂ, ಹಾಯ್. ನನಂಜಿ ಗಮ್ಮತ್ತುಂಡು, ಅವಳಂಜಿ ಗಮ್ಮತ್ತುಂಡು, ಮುಳಂಜಿ ಗಮ್ಮತ್ತುಂಡು. ಫಸ್ಟ್ ಗಮ್ಮತ್ತು. ಅವಳು ಸ್ವಾಮಿ ಇಲ್ಲೇರು. ನಂಗೆ ಸ್ವಾಮಿನ ಕೈತಾರೆ ಪೋಪ್ಲ ಕಜ್ಜಿ ಅಂಚ. ಆರೊಂಜಿ ನಾನು ವೀಡಿಯೋ ಮಾಡ್ರೆ ಬಂದ ಅಂಚಿಡ್ದು ಬರೋದಿಲ್ಲೇರು. ನಾನು ವೀಡಿಯೋ ಮಾಡಿ ಬಂದ ಇಂಚಿಡ್ದು ಬರಬೇಡಲ್ಲ, ಅಂಚಿಡ್ದು ಬರೋದಿಲ್ಲೇರು. ಶಶಿದಕ್ಕ ಬಂದು ಫ್ರೆಂಡ್ಸ್ ಇಲ್ಲೇರಿ ಎಲ್ಲ ಬಾಲೆಲೆ ತುಲೆ ಗೊಬ್ಬುನ್ ತುಲೆ. ನಿಗ ತೂತುಪ್ಪಾರ ಬ್ಲಾಗ್ ಬಾಲೆ. ಮುಕ್ಕಳು ಮುಕ್ಕಳು ಪೆರ್ಚಿ ಕಟ್ಟುಂದಿಲ್ಲ ನೀರುಡು. ಅಲೆ ಮುರ್ಕಾರ ತುಂಬ ದಾ. ಸ್ವಿಮ್ಮಿಂಗ್ ಪೂಲ್ ಉಂಬೇಲಾಗಿಲ್ಲ ಕಾನು ನಾಗ್ಯಾ ಯಾನ್ ದೂರ ಅಂತ. ಲಾಗಿ ಲಾಗಿ ಎಮ್ಮೆ. ಎಂಚಿನ ಎಂಚಿನ ಈ ಲಾಗಿನ ಸರಿ. ಎಲ್ಲಿ ಬಾಲೆ ಜತ್ತ ನೀರಿಗೆ ಮಸ್ತ್ ಎಲ್ಲ. ಮುರ್ಕುದೆ ಮುರ್ಕುದೆ. ಮಂಡೆ ಪುಡಪ್ಪಿರಿ ಜೋಕುಲು. ಇದು ಸಂದೀಪ್ ಅಣ್ಣ ನಮಗೆ. ಹೇ, ನೀರು ಗೊಬ್ಬುದಾಂಡ. ಹಾ, ಪಾತ್ರೆಡಿಗೆ ಪಪ್ಪ ಬಂಡೇರು ಪಾತ್ರೆಡಿಗೆ. ಹಾಯ್, ಬಾಯ್ ಬಾಯ್ ಬಾಯ್. ನನ್ನಯಪ್ಪ ಗಮ್ಮತ್ತಿಯಪ್ಪ. ಯಪ್ಪ ಫೋರ್ಟೀನ್ತ್ಗೆ. ಹಾಂ ಹಾಂ, ಒಂದು ತೂಲೆ ಮಗೆ ತುಲ್ಲಿರ್ನ. ಮೆಲ್ಲ ಮೆಲ್ಲ ಮೆಲ್ಲ. ಪತ್ತಲೆಗೆ ಪತ್ತಲೆ ಪೋಪುನ ಪೋತೆ. ನಮ್ಮೆಲ್ಲ ಮಗಿಲ ತುಲೆ. ಹಾ, ಬಿಡ್ಲೆ. ಹಾ, ನಣ ಬರ್ತು ಜಪ್ಪೆ. ಹಾ, ತೂಲಿ ಎತ್ ಶೋಕು ವ್ಯೂ ಉಂಡು ನೆಟ್ಟೆ ಎಲ್ಲ. ಬಾಲೆ ಈ ಬೆಟ್ಟು ಯಾನ, ಆ ಬೆಟ್ಟು ಆರು ಎರಡು ಕೂಡ ಒಂದು. ಏ ಆಂಡ್ ಮಾತ ಪೋಯಿರು. ಫಂಕ್ಷನ್ ಅದು ನೈಟ್ ಏರ್ಲ ಸ್ಟೇ ಆಪುಜರಿ. ನೈಟ್ ಸ್ಟೇ ಆಪುನ ಒಂದು ಇತ್ತುಂಡು, ಆಂಡ ಕ್ಯಾನ್ಸಲ್ ಆಂಡ್ ಪೂರ. ಏರ್ಲ ಸ್ಟೇ ಆಯ್ಜೆರ್, ಮಾತ ಪೋಯಿರು ಇಲ್ಲಡೆ. ತೆಡ್ಲಿಲ ಬರೊಂದುಂಡು ಮೇಟ್ ಅಂಚ ತೆಂಕ್ಲ ಪಿದಾಡು ನೀನಣ. ಮಾತ ಕಂಜಿರ ನಾಲ್ ಜನ ಒಳ್ಳೇರು. ನನ್ನ ಪಿದಾಡ್ ಆಂಡ್ ಮುಲ್ಪದ ಫಂಕ್ಷನ್ ನನೊಂಜುಂಡು. ಫಂಕ್ಷನ್ ಎಂಗ್ಲಿಗೆ ಸಾಕಾಪುಂಡು. ನನ್ನ ಬಿರ ಆನಿವರ್ಸರಿ ಸೆಲೆಬ್ರೇಷನ್ ಉಂಡು. ಚಿಂಕುನಕ್ಲ ಬೇರೆ ಮೆಗ್ದಿನ ಅಂಚ ಅಡೆ ಪಾರುಂಡು. ಪಿದಾಡ್ ಎಂಕಲ್ ನನ ಇಲ್ಲಡೆ ಇಲ್ಲಡೆ ಅತ್ತೆ. ನನೊಂಜಿ ಪಂಡೆತೆ ಫಂಕ್ಷನ್ ಪಂತೆ ಕಾಡು ವ್ಲಾಗ್ಡು. ಅದು ಒಡೆ ಫಂಕ್ಷನ್ ಪಾರುಂಡು ಎಂಕ್ಲೆಗೆ ಒಂದು. ಓಡಿ ಉಂಡು ನಮಕ್ ಹೆಂಗ್ ಬಂದಿದೆ? ಅಂದಿರು ಗೊತ್ತೇ, ಚಿಂಕು ನಡೆ. ಚಿಂಕು ನಡೆಗ. ಹ್ಮ್. ಚಿಂಕು. ನನ್ನ ವೈತೀನಿ. ಹಾಂ, ಬೈ ಬೈ. ಬರ್ಪುನ ರೂಟ್ ಬೇರೆ ನಡ ಪಂಡೇರು ಬೊಂಡ ಫ್ಯಾಕ್ಟ್ರಿ ಪೋಯಿ ಅಲ್ಲ ಪೋತಿಜಿ. ಫಸ್ಟ್ ಟೈಮ್ ಪೋಯಿ ಪಂಡೇರು. ಎಂಕ್ ದಾದ ಅಂದ್ ಗೊತ್ತಾಯ್ಜಿ, ದಾದ ಪನೊಂದುಲ್ಲೇರು ಬೇರೆ. ತೂನಗ ಇಡೇ ಬೈದೆ ಎಂಕ್ ಬೊಂಡ ಫ್ಯಾಕ್ಟ್ರಿಗೆ ಐಸ್ ಕ್ರೀಮ್ ತಿಂಡ್ರೆ. ಫಸ್ಟ್ ಟೈಮ್ ಬರ್ಪುಣಿ ಯಾನ್. ಆರೆಗ್ಲ ಗೊತ್ತಿಜನ್ಗೆ ಆರ್ಲ ಫಸ್ಟ್ ಟೈಮ್ ಬರ್ಪುಣಿಗೆ. ಆರು ರೂಟ್ ಮ್ಯಾಪ್ ಪಾರ್ದು ಬರ್ತೀನಿ ಇಂಚಿ ಪನ ಆನ್ the way ಇತ್ತನದೆ ಬರ್ಪುನ ರೂಟ್ ಡ್ಯಾನ್ಸ ಬತ್ತದ ಪೋಯಿ ಬರ್ತೀನಿ. ಕೋಕೋನಟ್. ಚಮಚ. ಚಮಚ ಅಂದೆ ಅಕ್ಲ ಐತೆ. ಉಲೈ ಮಂತ ಕೊರ್ಪುನ. ಈ ರೂಪಂಡಿನ ಈ ರೂಪಂಡಿನ ಏತೆ ಅವು ಇನ್ನು ಸಿದ್ದಂಬಿರ್ 140 ರೂಪಾಯಿ ದೇಯ್ದಿರ್ರಿ. ಐತೆ ಕಮ್ಮಿ ಇತ್ತು, ನೆಂಗೆ ಗೊತ್ತಿಜ್ಜಿ, ಜಾಸ್ತಿ ಅಂಡ. ಹಾ, ಕಮ್ಮಿದಿಂದ ಮರೆಂದು ಒಪ್ಪುಂಡ. ಬೇತೆ ಬೇತೆ ಟೇಸ್ಟ್ ತಿಂತೊಳ್ಳೆತ್ತ. ಸೇಮ್ ಟೇಸ್ಟ್ ಸೇಮ್ ರೇಟ್ ತಿಂದ ಬೇತೆ ಬೇತೆ 0 ರೂಪಾಯಿದ ಪೂರ ಇತ್ತುಂಡು ಮಾರ್ರೆ. ಬೇರು 40 ರೂಪಾಯಿದ ಪೂರ ಇತ್ತುಂಡು. ನೆಟ್ಟೆರ್ಲ ಪಿದಾಡ್ನಿತ್ತೆ ನೆಕ್ಲ ನನ್ನ ಎನ್ನೊರ್ಚಿ ಮೊಕಲ್ ದಾಣೆ ಈ ನಮ್ಮನ್ನ ತಿರುಗುವೆರ್ದು. ಎಂಕಲ್ ಪೋಪುನ ಸಾದಿಡೆ ಇತ್ತುಂಡು. ಅಂಚಾದ ಪತ್ತದ ಪೋಯಿನಿ ಪೋಯಿಂದು ಬತ್ತೀನಿ ಪಿದಾಡ್ನದೆ ನಾನ. ಹಾ, ಪೋಯ್. ಹಾ, ಪೋಯ್ ಪೋಯ್. ಪಾವೂರು ಡ್ಯಾಮ್ ದಡೆ ಬರ್ತಿಂಕ್ಲೆ ಇತ್ತ್ಯಾ. ಫಸ್ಟ್ ಟೈಮ್ ಬರ್ಪಿನ ಅದು. ಫಸ್ಟ್ ಟೈಮೇ ಬರ್ಪುಣಿ ಆ್ಯಕ್ಚುಲಿ. ದಾದ ಗೊತ್ತೇಜಿ ಪೂರ ಪ್ಲೇಸ್ ಹೋಲಿಕ್ಕುಲ್ಲ. ನಾನು ಬೈದಿನಿ. ಸೆವೆಂತ್ ಹೆವೆನ್ದು ಕೇಕ್ ದೆತ್ತನೆ ಮುಲ್ಪ ತೊಕ್ಕೊಟ್ಟುಡು ಅಕ್ಲೆಗ್ ಇತ್ತೆ ಪೋಂದುಲ್ಲ ಕೇಕ್ ದೆತ್ತೊಂದು. ಇಂದು ಆಂಟಿನ ಲೆಕ್ಕಡು ಆಂಟಿ ಕೊರ್ನಿ ಕಾಸು. ಸೊ ನನೊಂಜಿ ಕೇಕ್ ಬರೆ ಉಂಡು, ಅವು ಅಕ್ಲೇ ಪಂತಿನ. ಅವು ನನ ಬರೋಡಾತ್ರೆ ಕೇಕ್ ಎಂಚಿನೇ. ಹೋಯ್ ಪಿದರ್ಡ್ ಇತ್ತೆ ಚಿಂಕುನಕ್ಲಂಗ ಅಡೆ ಪೋಂದಿಲ್ಲ. ಅಡೆ ಪೋದ್ ಬತ್ತೀನಿ ವರ. ಎಂಕ್ ಫ್ರೆಶ್ ಅಪ್ ಆಯರೆ ಇಲ್ಲಡೆ ಪೋದು ಬರ್ಪ ಬಂದು ಬರ್ತೀನಿ. ಇತ್ತೆ ಪೋ ಪಿದಾಡ್ನಾಗ ಬರ್ಸ ಸ್ಟಾರ್ಟ್ ಆಂಡ್. ಅಂಚ ಟೂ ವೀಲರ್ ಬರ್ಪನಕ್ಲ ಕಾರ್ ಬರ್ತೀನಿ. ಫುಲ್ ಜೋರು ಬರ್ಸ ತೂವೊಲಿ. ಗ್ಲಾಸ್ ಮಸ್ತ್ ಮಸ್ತ್ ಮಾರಣ ಬರ್ಸ. ಬಸ್ಸರ್ ದಾಲ ತೋಜೊಂದಿಜ್ಜಿ. ರೋಡ್ ಗಾಡಿ ಕೊನೆರ ಒಂದಿಜ್ಜಿ, ಎಲ್ಲಾನೆ ಪೋಂದಿಲ್ಲ. ಎರಡು ಕಣ್ಣು ಮಾತ್ರ ತೋಜುಂಡು. ಮಾತ್ರ ಬಾರಿ ಗಾಡಿ. ಪೋಲೆ ಬರ್ರ. ಹ್ಯಾಪಿ ಬರ್ತ್ಡೇ. ಹೀರೋ ಬರ್ಡೇ ಮಾಡ್ತೀನಿ.